ಬಹುನಿರೀಕ್ಷಿತ ಸರ್ಕಸ್ ತುಳು ಸಿನಿಮಾದ ಬಿಡುಗಡೆ ಜೂನ್ 23ರಂದು ಅದ್ದೂರಿಯಾಗಿ ವಿಶ್ವದಾದ್ಯಂತ ಬಿಡುಗಡೆಯಾಗಲಿದೆ ಎಂದು ಬಿಗ್ ಬಾಸ್ OTT ಹಾಗೂ ಸೀಸನ್ 9ರ ವಿನ್ನರ್ ರೂಪೇಶ್ ಶೆಟ್ಟಿ ಮಾಹಿತಿ ನೀಡಿದ್ದಾರೆ. ಮಂಗಳೂರಿನಲ್ಲಿ ಸುದ್ದಿಗೋಷ್ಠಿ ನಡೆಸಿ ಅವರು ಮಾತನಾಡಿದರು. ಮಾತಾಡಕ್ಕೆ ನಮಸ್ಕಾರ. ಸರ್ಕಸ್ ಮನ್ಪುರಂಚಿನ ಸಿನಿಮಾ ಒಂದು ಜೂನ್ 23ಗೆ ರಿಲೀಸ್ ಆವೊಂದುಂಡು. ಪ್ರಚಾರ ಅಂತ ಇತ್ತೆಲ್ಲ ಪ್ರಚಾರದೇ ಬರೋದಿಲ್ಲ. ಟ್ರೇಲರ್ ಲಾಂಚ್ ಆದ ಬತ್ತ ಗಿರಿಗಿಟ್ ಪನ್ಪುರಂಚಿನ ಒಂದು ಸಿನಿಮಾ ಮಲ್ತಿದ್ದ ಇನ್ನಿಕ್ಲು ತುಳುನಾಡದ ತುಳು ಭಾಷೆದ ಇಡೆಮುಟ್ಟದ ಒಂದು ಹೈಯೆಸ್ಟ್ ಕಲೆಕ್ಷನ್ ಅಂಚಿನ ಸಿನಿಮಾ ಅಂತ ಆವಂಜಿ ರೆಕಾರ್ಡ್ ಇತ್ತು ಅಂಚನೆ ಉಂಡು. ಸೊ ಅವೇ ಸಿನಿಮಾ ತಂಡದ ರಡ್ನೇ ಪ್ರಯತ್ನ ಅಂತ ಬರಲಿ. ಎನ್ನ ನಿರ್ದೇಶನದ ರಡ್ನೇ ಸಿನಿಮಾ ಗಿರಿಗಿಟ್ ಆಗ್ಬೇಕ ಮಲ್ಪುರಂಚಿನ ನಿರ್ದೇಶನದ ರಡ್ನೇ ಸಿನಿಮಾ ಒಂದು ಸರ್ಕಸ್. ಸೊ ಈತ ರೆಕಾರ್ಡ್ ಆದ ಪಂಡ ಆಲ್ರೆಡಿ ಒಂದು 51 ಶೋ ಮಲ್ತ ಪ್ರೀಮಿಯರ್ ಶೋ 10,000 ಮಿತ್ ಜನ ಆಲ್ರೆಡಿ ತೂದಾತನು. ಸೊ ಈತ ಮೆಗಾ ರಿಲೀಸ್ ಪಣ ಎಟ್ ಅ ಟೈಮ್ ರಿಲೀಸ್ ಗ್ರ್ಯಾಂಡ್ ರಿಲೀಸ್ ಜೂನ್ 23 ಕಾಪುಂಡು. ನಿಯರ್ಲಿ ಒಂದು 35-50 ಸೆಂಟರ್ ಟಾರ್ಗೆಟ್ ಮಲ್ತಲ್ಲ. ಫಸ್ಟ್ ಲಿಸ್ಟ್ 35 ಸೆಂಟರ್ ಆತನು. ಸೊ ದಯಮಲ್ತು ತೂಲೆ ಮಾತಾಡಲ್ಲ. ಇದೇ ವೇಳೆ ಮಾತನಾಡಿದ ಯಶ್ ಶೆಟ್ಟಿ ಅವರು, ಸರ್ಕಸ್ ಚಿತ್ರದ ಮೂಲಕ ತುಳು ಚಿತ್ರರಂಗಕ್ಕೆ ಬರುತ್ತಿದ್ದೇನೆ. ತುಳು ರಂಗಭೂಮಿಯ ಹಿರಿಯ ಕಲಾವಿದರ ಜೊತೆ ನಟಿಸಿರುವುದು ತುಂಬಾ ಖುಷಿ ಕೊಟ್ಟಿದೆ. ಬಾಲ್ಯದಲ್ಲಿ ಅವರ ನಾಟಕಗಳನ್ನು ನೋಡಲು ಕಿಲೋಮೀಟರ್ ಗಟ್ಟಲೆ ನಡೆಯುತ್ತಿದ್ದೆ. ಇಂದು ಅವರ ಜೊತೆ ನಟಿಸಿದ್ದೇನೆ ಎಂದರು. ಚೈಲ್ಡ್ಹುಡ್ ಹೀರೋಸ್ ಆಗಲು ಪೂರ ಅಗನ ವಾಯ್ಸ್ ಏನೊಂದು ಅಗನ ಪರ್ಫಾರ್ಮೆನ್ಸ್ ಒಂದು ಅಗನ ನಾಟಕದವರೆಗೆ ಎಡಮ ಕಿಲೋಮೀಟರ್ 10 ಕಿಲೋಮೀಟರ್ ಕೂಡ ನಡ್ತಾ ಹೋದಿತ್ತ. ಸೊ ಇನ್ನು ಅಗನೊಟ್ಟಿಗೆ ಒಂಜಿ ಆ್ಯಕ್ಟಿಂಗ್ ಮಲ್ಪಂಚಿನ ಭಾಗ್ಯ ಹೆಂಗೆ ಸಿಕ್ಕಿಂಡು. ಸೊ ಥ್ಯಾಂಕ್ ಯು ವೆರಿ ಮಚ್. ಎನ್ನ ಕ್ಯಾರೆಕ್ಟರ್ ಭಾರಿ ಅಡ್ಡ ಬೋಧನ ನೆಟ್ಟು. ಸೊ ರೂಪೇಶ್ ನೊಟ್ಟಿಗೂ ಮಲ್ದಿನ ಭಾರಿ ಒಂಜಿ ಎಕ್ಸ್ಪೀರಿಯನ್ಸ್ ಭಾರಿ ಅಡ್ಡ ಉಂಟು. ಡೈರೆಕ್ಟರ್ ಕಮ್ಮಿ ಇದ್ದಾರೆ ಕನ್ನಡ ಮಸ್ತ್ ಜನ ಅಂತ ಆ್ಯಕ್ಟಿಂಗ್ ಮಲ್ತವಲ್ಲ. ಜೋಗಿ ಪ್ರೇಮ್ ಸಾರ್ ಅವಡು ನಮ್ಮನ ಗುರುದೇಶ್ ಪಾಂಡೆ ಅವಡು ಮಸ್ತ್ ಜನ ತೊಟ್ಟಿಗೂ ರೂಪೇಶ್ ಎಲ್ಲ ಎರಡ ಕಮ್ಮಿ ಇದ್ದ. ಬಟ್ ಒಂದು ಕ್ಯಾರೆಕ್ಟರ್ನ ಎಂಚ ಬಿಲ್ಡ್ ಮಲ್ಪಡು ಐಕಿ ಓ ಥರ ಸ್ಪೇಸ್ ಕೊಡೋಡು ಒಂದು ಪೂರ ಬಾರಿ ಎಡ್ಡೆಡ್ ಗೊತ್ತುಂಡು. ಸೊ ಆಲ್ ದ ಬೆಸ್ಟ್ ರೂಪೇಶ್ ಶೆಟ್ಟಿ. ಅಂಚನೆ ಚಾನ್ಸ್ ಕೊಡ್ನೆ ಅಂಚಿನ ಪ್ರೊಡ್ಯೂಸರ್ಗೆ ಥ್ಯಾಂಕ್ ಯು ವೆರಿ ಮಚ್. ದುಮ್ಮುಗ್ಲ ಎಡ್ಡೆಡ್ ರೋಲ್ ಬರ್ತನೆ ಖಂಡಿತ ತುಳು ಮೂವಿ ದುಂಬು ಓಡೊಂದಿಲ್ಲ. ಸೊ ಥ್ಯಾಂಕ್ ಯು ವೆರಿ ಮಚ್. ಕುಸಲ್ ದರಸಿ ನವೀನ್ ಡಿ ಪಟೇಲ್ ಅವರು ಮಾತನಾಡಿ, ಸರ್ಕಸ್ ತುಳು ಚಿತ್ರದಲ್ಲಿ ಹಾಸ್ಯಕ್ಕೆ ಬಹಳಷ್ಟು ಪ್ರಾಧಾನ್ಯತೆ ಇದೆ. ಇದು ತುಳುನಾಡು ಮಾತ್ರವಲ್ಲದೆ ಇಡೀ ವಿಶ್ವದಲ್ಲಿ ಸದ್ದು ಮಾಡಲಿದೆ. ರೂಪೇಶ್ ಶೆಟ್ಟಿ ಅವರು ಈ ಚಿತ್ರದಲ್ಲಿ ಕಷ್ಟಪಟ್ಟು ದುಡಿದಿದ್ದಾರೆ. ಅವರ ಶ್ರಮ ಸಾರ್ಥಕವಾಗಲು ನೀವೆಲ್ಲರೂ ಸಿನಿಮಾ ನೋಡಬೇಕು ಎಂದರು. ಸರ್ಕಸ್ದ ಬಗ್ಗೆ ಊರೊರ್ಮೆ ಗೊತ್ತು ನೆತ್ತ ಇಂಚಿನ ರಿವ್ಯೂ ಬರೋದೊಂದು ಕಳಿತ ಡೀಟೇಲ್ಸ್ ರೂಪೇಶ್ ಶೆಟ್ಟಿ ಪಂತೇರು. ರೂಪೇಶ್ ಒಂಜಿ ಸಾಧನೆದ ಒಂಜಿ ಹರಿಕಾರ್ಯ ಆದು ಬೋಯಿರು. ದಯಪನ್ನಗ ಪ್ರಥಮವಾದ ವರ್ಲ್ಡ್ ವೈಡ್ ಒಂಜಿ ತುಳು ಸಿನಿಮಾ ರಿಲೀಸ್ ಆಪುನ ಮಾಮಲ್ಲ ಕ್ರೆಡಿಟ್ ಎಂಕಲ್ನ ರೂಪೇಶ್ ಶೆಟ್ಟಿ ನಮಕ ಅರ್ನ ಟೀಮ್ಗೂ ಸೇರ್ನು. ದಯಪನ್ನಗ ಕರ್ನಾಟಕ ಎಂಕಲ್ನ ಯಶ್ ಶೆಟ್ಟಿ ಗೊತ್ತುಂಡು. ಡಿ ಬಾಸ್ ಪಂಡ ಅರ್ನ ಒಂಜಿ ರಿಲೀಸಿಂಗ್ ಒಂಜಿ ಅದ್ಭುತವಾದ ಉಪ್ಪುಂಡು. ಅಂಚನೆ ಎಂಕಲ್ನ ಬಿಗ್ ಬಾಸ್ ಬಕ್ಯಾನ್ ಮುರಣಿ ಕುವೇಟೆಡ್ ಬಂಡೆ ಎಂಕಲ್ನ ಕುಡ್ಲದ ಆರ್ ಬಾಸ್ ಉಂದು ಅಂಚ ಬಾರಿ ಶೋಕುಡು ಚಿತ್ರ ಮೂಡ್ದು ಬೈದನು. ಬೊಕ್ಕೆಂಗ್ಲೆ ಖುಷಿ ತುಂಜಿ ವಿಷಯ ಪಂಡಗ ಎಂಕುಲು ಯಾನು ಅರವಿಂದನ್ನೇ ಭೋಜರಾಜ್ ಅವಡು ಪ್ರಸನ್ನ ರವಡು ಎಂಕುಲು ಮತ್ತು ತುಳುಟು ಮಸ್ತ್ ಜನತ ಒಂಜಿ ಜನಕಲ್ನ ಮನಸ್ಸನ್ನು ಗೆಂದಿನಕುಲು. ಅಂಡ ಈ ವರ್ಷ 2 ಜನ ಕೂಡ ಎಕ್ಸ್ಟ್ರಾ ಆಯ್ರು. ಒಂಜಿ ಯಶ್ ಶೆಟ್ಟಿಲ ಬೊಕ್ಕ ರಚನಾ ರೈ ಬೊಕ್ಕ ಭೋಜನ ಒಂಜಿ ಮಗಲ್ಲ ಒಂಜಿ ಹೊಸ ಪ್ರತಿಭೆಗೆ ಒಂಜಿ ಅವಕಾಶ ಕೊರ್ನಿ ರೂಪೇಶ್ ಶೆಟ್ಟಿ. ಅಂಚೆಂಗೆ ಖುಷಿ ಅಂಜಿನ ಬನ್ನಗ ಒಂಜಿ ಮಲ್ಲ ಸಿನಿಮಾ ಮಲ್ತಿನ ಯಶ್ ಶೆಟ್ಟಿ ಎಂಕಲ್ ಒಂಜಿ ತುಳುಕು ಒಂಜಿ ಅಂಟಿ ಎರತ್ತ ಪಂಡ ಕೂಡ ಒಂಜಿ ಖುಷಿತ ವಿಷಯ. ಬನ್ನಗ ಎಂಕಲ್ನ ತುಳು ಸಿನಿಮಾಗು ಒಂಜಿ ವಿಲನ್ ಶೇಡ್ ದಕ್ಕಲು ಆರು ವಿಲನ್ ಶೇಡ್ ಹತ್ತ ಆರು ವಿಲನ್ ಹತ್ತು ಆಂಡ ಒಂಜಿ ಆ ವಿಲನ್ ಶೇಡ್ದ ಒಂಜಿ ಮಲ್ಲ ಪ್ರತಿಭೆ ಎಂಕಲ್ನ ತುಳುನಾಡಿಗೆ ಒಂಜಿ ಬತ್ತದ ಅಭಿನಯ ಮಲ್ತಿನ ಕ್ಯಾನ್ ಪತ್ರಿಕಾ ಮಾಧ್ಯಮದ ಮುಖಾಂತರ ಎಂಕಲ ಸರ್ಕಸ್ ಟೀಮ್ದ ಮುಖಾಂತರ ಯಶ್ ಶೆಟ್ಟಿಗೆ ಒಂಜಿ ಸೊಲ್ಮೆ ಸಂದವೆ. ಅಂಚನೆ ಎಂಕಲ ರಚನಾ ರೈಲ ಬಾರಿ ಪುರ್ಲು ಆ್ಯಕ್ಟ್ ಮಲ್ದಿರು. ಬೊಕ್ಕ ಇಡೀ ನೆಟ್ ತೆಲಿಪೋವನ ಮಲ್ಲ ಪಾಲ್ನ ಮುಕುಲ್ದೆ ತೊಂದಿರು. ದಯಬನ್ನಗ ಅರವಿಂದನ್ನೇ ಮಸ್ತ್ ಐಟ್ ಸ್ಟ್ರಗಲ್ಸ್ ಮಂದಿರು. ಭೋಜೇಲ ಬೊಕ್ಕ ಚೋಟು ಮಿಜಾರ್ ಪ್ರಸನ್ನ ಶೆಟ್ರು ಬೊಕ್ಕ ನಮ್ಮ ಸಂದೀಪ್ ಶೆಟ್ರು ಮಸ್ತ್ ಜನ ಒಂಜಿ ಬೆತೆರಿದ್ದ ಶಿಡ್ ಒಂಜಿ ಒಂಜಿ ಅವಕಾಶನ ಉಪಯೋಗ ಮಲ್ದಿರು. ಅರವಿಂದ್ ಪೋಳ್ಳಾರ್ ಅವರು ಮಾತನಾಡುತ್ತಾ, ಸರ್ಕಸ್ ಸಿನಿಮಾದಲ್ಲಿ ಹಾಸ್ಯದ ಜೊತೆಗೆ ಫ್ಯಾಮಿಲಿ ಕುಳಿತು ನೋಡುವಂತಹ ಚಂದದ ಕಥೆಯಿದೆ. ಎಲ್ಲರೂ ಸಿನಿಮಾ ಥಿಯೇಟರ್ಗೆ ಬಂದು ನೋಡಿ ಸಿನಿಮಾವನ್ನ ಗೆಲ್ಲಿಸಿ ಎಂದರು.
ಎಡ್ಡೆ ಮೂವಿ ಬತ್ತಿತ್ತನು ಅಪಗಲ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ಈ ಗಿರ್ಗಿಟ್ ಮೂವಿ ಎಂಚೈತಿನ ಐಡ್ದಲ್ಲ ಡಿಫ್ರೆಂಟ್ ಆದ ನಮ್ಮ ಇತ್ತದ ಸರ್ಕಸ್ ಆಯ್ತಾ ಪುದರ್ಗೆ ಎನ್ನಗನೆ ఒక అత్తన్న ఎంగిల్ మురని పిదైరు పోనగా మూవీ తూదు పిదై బన్నగా అక్కలేన మోనేడు తెలికే అత్తన్న నా అక్కలు ನಂಕು ಕೆಲವು ಮತ್ತ ಅನಿಸಿಕೆಲೇನು ಬನ್ನಗ ಆಪನಂಚಿನ ಖುಷಿಯೇ ಎಂಗ್ಲೆ ಮಲ್ಲ ಆಶೀರ್ವಾದ ಅಂಚಾದ ಈ ಮೂವಿ ಸೂಪರ್ ಹಿಟ್ ಆವಡುಂದಾಂಡ ರೂಪೇಶ್ನ ಬೆನ್ಪಾಟಿಗೆ ರೂಪೇಶ್ನ ಟೀಮ್ ಪ್ರತಿ ಒಂಜಿಲ ಮಾತ ಮೂವಿ ಎಂಗ್ಲೆ ಹಿಟ್ ಆವಡುಂದ ಆಶೆ ಪುಂಡಾಂಡ ಐಕು ಬೋಡ್ತಿನ ಆಹಾರ ತಿಕ್ಕಿಜಿಂದಾಂಡ ವೀಕ್ ಆಪುಂಡು ಬರ್ಲೇಕನೆ ಏನು ಬೇತೆ ಬೇತೆ ಮೂವಿಡು ಮಲ್ಪುನಾಗ ಕೆಲವು ಮೂವಿಡು ಇಂಕ ಎದುರು ಉಂಟು ಪಾತ್ರೆನ ಆಪುಜಿ ಯಾಕಂದ್ರೆ ಎನ್ನ ಬೇಲೆ ವೀಕ್ ಉಂಡು ಹೆಂಗೆ ಗೊತ್ತಪ್ಪುಡು ಕೆಲವರು ಪನ್ಪೇರು ಅರವಿಂದ್ ಬೋಳಾರ ನೆಕ್ ಬರ್ಪುಜಿ ರೈಕ್ ಬರ್ಪುಜಿ ರತ್ತ ನಂಗೆ ಅಲ್ಪ ಪಾತ್ರೆ ಆಪುಜಿ ಅಂಚಾದ ನಾನು ಬರ್ಪುಜಿ ಅತ್ತಂದೆ ಇಜಿಂದ ನಾನು ಎಂಕ್ಲೆಗೆ ಮಲ್ತಿನ ಬೇಲದ ಮಿತ್ತು ಎಂಕ್ಲೆ ಸ್ಯಾಟಿಸ್ಫ್ಯಾಕ್ಷನ್ ಒಪ್ಪುಡಿಗೆ ಅಂಚಾದ ರೂಪೇಶ್ ನಾವಡೆ ಅತ್ತಂದ ವಿನೀತ್ ನಕ್ಲ ಮೂವಿಡ್ ಎಂಕ್ಲು ಧೈರ್ಯಡು ಎಂಕ್ಲು ಓಲ್ಲ ತಿಗಲ ಕೊಟ್ಟದು ಪನೊಲಿ ಈ ಮೂವಿ ಹಿಟ್ ಆಪುಂಡು ಹಿಟ್ಟು ಮಲ್ಪು ನಿಕ್ಕಲಿಂದ ಎಂಕ್ಲಿನ ಬೇಲದ ಮಿತ್ತು ವಿಶ್ವಾಸ ಇತ್ತದು ಈ ಬೇಲೆ ಅಂಚ ಮಲ್ತದ ಇಡೀ ಟೀಮ್ ವರ್ಕ್ ಬಕ್ಕೊಂಜಿಂಚಿನ ಅಂದ್ಕೆಂಡ ರೂಪೇಶ್ ಶೆಟ್ರನ ಬೇತೆ ಬೇತೆ ಹೊಸತ್ತೊಂಜಿ ಪ್ರತಿಭೆಗೆ ಒಂಜಿ ಅವಕಾಶ ಕೊರ್ಪುಣ ಅವು ಬೋರ್ಡು ದಯಗೆಂಡ ಎಂಕ್ಲೆಡ್ದು ಬೊಕ್ಕ ಎಡ್ಡೆಡ್ಡೆ ಕಲಾವಿದರು ಬರೋಡು ಬಂದ್ಪುಣನೆ ಎಂಕ್ಲಿಗೆ ಆಸೆ ಪುಣಿ ಸುದ್ದಿಗೋಷ್ಠಿಯಲ್ಲಿ ಮಂಜುನಾಥ್ ತತ್ತಾವರ, ರೂಪೇಶ್ ಶೆಟ್ಟಿ, ಯಶ್ ಶೆಟ್ಟಿ, ರಚನಾ ರೈ, ಅರವಿಂದ್ ಬೋಳಾರ್, ನವೀನ್ ಡಿ ಪಟೇಲ್, ಪ್ರಸನ್ನ ಶೆಟ್ಟಿ ಬೈಲೂರು, ಸಿನಿಮಾ ಹಂಚಿಕೆದಾರ ಸಚಿನ್ ಎಎಸ್ ಉಪ್ಪಿನಂಗಡಿ, ಲೋಯಿಸ್ ಸಾಲ್ಢಾನಾ, ನವೀನ್ ಶೆಟ್ಟಿ ಮತ್ತಿತರರು ಉಪಸ್ಥಿತರಿದ್ದರು. ಸರ್ಕಸ್ ಸಿನಿಮಾ ಈಗಾಗಲೇ ಬಿಡುಗಡೆಗೆ ಮುನ್ನವೇ ದೇಶ ವಿದೇಶಗಳಲ್ಲಿ 51 ಪ್ರೀಮಿಯರ್ ಶೋಗಳನ್ನು ಮಾಡಲಾಗಿದೆ. ಚಿತ್ರಕ್ಕೆ ಅಭೂತಪೂರ್ವ ಪ್ರತಿಕ್ರಿಯೆ ಸಿಕ್ಕಿದ್ದು, ಸಿನಿಮಾ ಏಕಕಾಲದಲ್ಲಿ ವಿದೇಶದಲ್ಲೂ ಬಿಡುಗಡೆಯಾಗಲಿದೆ. ತುಳು ಸಿನಿಮಾ ರಂಗದಲ್ಲಿ ಅತಿದೊಡ್ಡ ಹಿಟ್ ಚಿತ್ರ ಗಿರ್ಗಿಟ್. ಸಿನಿಮಾ ಭರ್ಜರಿ ಯಶಸ್ಸಿನ ಬಳಿಕ ರೂಪೇಶ್ ಶೆಟ್ಟಿ ನಿರ್ದೇಶನದ 2ನೇ ಚಿತ್ರ ಸರ್ಕಸ್. ಗಿರ್ಗಿಟ್ಗೆ ಸಂಭಾಷಣೆ ಬರೆದ ಪ್ರಸನ್ನ ಶೆಟ್ಟಿ ಬೈಲೂರು ಈ ಸಿನಿಮಾಕ್ಕೂ ಸಂಭಾಷಣೆ ಬರೆದಿದ್ದಾರೆ. ಸಲಗ ಖ್ಯಾತಿಯ ಯಶ್ ಶೆಟ್ಟಿ ಸರ್ಕಸ್ ಮೂಲಕ ತುಳು ಚಿತ್ರರಂಗಕ್ಕೆ ಪರಿಚಯ ಆಗ್ತಿದ್ದಾರೆ. ಅದೇ ರೀತಿ ರಚನಾ ರೈ ಎಂಬ ನಟಿಯನ್ನ ತುಳು ಸಿನಿಮಾ ರಂಗಕ್ಕೆ ಪರಿಚಯಿಸಲಾಗಿದೆ. ತುಳು ಚಿತ್ರಗಳ ಸಾಮಾನ್ಯ ಕಾನ್ಸೆಪ್ಟ್ ಹಾಸ್ಯ ಆಗಿದ್ದು, ಸರ್ಕಸ್ನಲ್ಲೂ ಅದೇ ಪ್ರಧಾನ ವಸ್ತು. ತುಳು ಚಿತ್ರರಂಗದ ಘಟಾನುಘಟಿ ಕಲಾವಿದರಾದ ನವೀನ್ ಡಿ ಪಡೀಲ್, ಬೋಜರದ್ ವಾಮಂಜೂರು, ಅರವಿಂದ್ ಬೋಳಾರ್, ಸಾಯಿ ಕೃಷ್ಣ ಕುಡ್ಲಾ, ಪ್ರಸನ್ನ ಶೆಟ್ಟಿ ಬೈಲೂರು, ಸಂದೀಪ್ ಶೆಟ್ಟಿ ಮಾಣಿಪೆಟ್ಟು, ಉಮೇಶ್ ಮಿಚಾರ್, ಚಂದ್ರಹಾಸ್ ಉಳ್ಳಾಲ್, ಪ್ರದೀಪ್ ಆಳ್ವಾ, ನಿತೇಶ್ ಶೆಟ್ಟಿ ಎಕ್ಕಾರ್, ರೂಪಾ ವರ್ಗಾಡಿ, ಪಂಚಮಿ ಬೋಜರಾತ್ ತಾರಾಂಗಣದಲ್ಲಿದ್ದಾರೆ. ಶೋಮಿನ್ ಫಿಲಮ್ಸ್, ಮುಗ್ರೋಡಿ ಫಿಲಮ್ಸ್ ಲಾಂಛನದಡಿಯಲ್ಲಿ ಸರ್ಕಸ್ ಸಿನಿಮಾ ತಯಾರಾಗಿದೆ. ಅನಿಲ್ ಶೆಟ್ಟಿ, ಸುಧಾಕರ್ ಶೆಟ್ಟಿ, ಮಂಜುನಾಥ್ ತತ್ತಾವರ ಈ ಚಿತ್ರವನ್ನ ನಿರ್ಮಿಸಿದ್ದಾರೆ. ಕರಾವಳಿಯ ಸುತ್ತಮುತ್ತ ಚಿತ್ರೀಕರಣ ನಡೆದಿದೆ. ಆರಡೊಂಜಿ ಪ್ಲಾನ್ ಉಂಡು ಎನ್ನಡೊಂಜಿ ಪ್ಲಾನ್ ಉಂಡು ಎಕ್ ಬೊರೆ ಸ್ಕೀಮ್ ನೆಟ್ ತೆಲಿಪರಿಜ್ಜಿ ಸೀರಿಯಸ್ ಪಂದು ಪಂದಿತ್ತರು ನೆಟ್ ಫುಲ್ ಕಾಮಿಡಿಯೇ ನೆತ್ತ ಡೈರೆಕ್ಟರ್ ಏರಿಯಾ ಮೂಜಿ ಕಾಸ ಇಲ್ಲ ಒಂಜಿ ಡೈರೆಕ್ಟರ್ ಒಂದು ಖಾಲಿ ಟ್ರೇಲರ್ ನಾನಾ ಬಾರ್ಪುನ ಪೆಚ್ಚ